ದೈವಾರಾಧನೆಯ ಬಗ್ಗೆ ನೀವು ನಿಮ್ಮ ಬಾಯಿಂದಲೇ ಕೆಲವು ಮಾತುಗಳನ್ನು ಆಡಿದಿರಿ, ತುಂಬ ಸಂತೋಷ. ನಿಮ್ಮ ಈ ಪಾರ್ಧನ ಶೈಲಿ ಉಂಟಲ್ಲ, ಅದು ನಮಗೆ ಕೇಳಲಿಕ್ಕೆ ತುಂಬ ಸೊಗಸಾಗ್ತದೆ. ಹಾಗೆ ನಾವು ಈ ಕಾರ್ಯಕ್ರಮದಲ್ಲಿ ಒಂದು 2 ಪಾರ್ಧನವನ್ನು ನಿಮ್ಮ ಬಾಯಿಂದ ಕೇಳಬೇಕು ಅಂತ ಅನಿಸ್ತಾ ಇದೆ. ಹೇಳ್ಬೋದಾ? ಹೇಳುವುದು. ശക്തിവീരബല വിക്രമം പെരിയ രക്തവീരവധ ചെയ്ത നാൾ ഇഹലോകമതിലൊക്കെയും നീട്ടി രുതിരം കുടിച്ചൊരു ഭയങ്കരിയേ നിർജരാദികളെ രക്ഷ ചെയ്തു ഭുവനേത്രത്തിൽ അമൃതേശ്വരി ശക്തിപാലിനി മമാ തീർക്കേ നമസ്തംബികേ. ആദിയേ നിൻചരിതത്തെ ചൊല്ലുവാൻ ഉള്ളിലോ ഭയമാകുന്നു, ഉടലുമങ്ങു രക്തവർണം. ഉഗ്രമാങ്കരങ്ങൾ 4 കരമതിൽ കപാലശൂലം കടുത്തില നാന്തകത്താൽ വിളങ്ങീന നല്ല രപം കൊണ്ട് അണികോലം പുറപ്പെടുമ്പോൾ അഷ്ടഹാസം തിരിതിരയിട്ട് കുടികൊൾകരക്തേശ്വരിയമ്മേ സദാ പാഹിമാം. ദാരികാസുരവധ ചെയ്വതിന്നു മാരവൈരിയുടെ കണ്ണിൽ നിന്നാദരാൽ ഉളവായ ചരിതമാററിഞ്ഞു പുകഴുന്നു. പാരിൽ മിന്നൽ വളരുന്ന വേദനകൾ ദൂരെ നീക്കുവതിനാദരാൽ പാരിൽ നല്ല സ്ഥലം മഞ്ഞത്തൂർ നവർന്ന കോലസ്വരുവീ ശരണം സദಾ. ತುಂಬ ಧನ್ಯವಾದಗಳು. ಈ ಒಂದು ಪ್ರಾರ್ಥನವನ್ನು ಕೇಳಿದಾಗ ನಮಗೆ ಸಾಕ್ಷಾತ್ ರಕ್ತೇಶ್ವರಿ ದೈವವೇ ಒಂದು ಬಂದು ಎದುರು ಕಣ್ಣ ಮುಂದೆ ನಿಂತಾಗಿ ನಮಗೆ ಭಾವನೆಗಳು ಆಗ್ತಾ ಇದೆ. ತುಂಬ ಧನ್ಯವಾದಗಳು. ನೀವು ಕಾಸರಗೋಡಿನ ಒಂದು ಮಲಯಾಳ, ಕನ್ನಡ, ತುಳು ಎಲ್ಲ ಭಾಷೆಗಳಿರುವಂಥ ಒಂದು ಸಂಗಮ ಕ್ಷೇತ್ರ. ಹೌದು. ಹಾಗಿರುವಾಗ ನಾವು ಇದುವರೆಗೆ ನಿಮ್ಮಲ್ಲಿ ಕನ್ನಡದಲ್ಲಿ ನಾವು ಸಂದರ್ಶನ ಮಾಡಿದ್ದೇವೆ. ನೀವು ನಿಮ್ಮ ಮಾತೃಭಾಷೆ ಮಲಯಾಳ ಆದರೂ ಕೂಡ ನಮಗೋಸ್ಕರ ನೀವು ಕನ್ನಡದಲ್ಲಿ ಸ್ವಲ್ಪ ಸಮಯ ಕಾಲ ನೀವು ನನಗೆ ಒಂದು ಕನ್ನಡದಲ್ಲಿ ಮಾರ್ಗದರ್ಶನವನ್ನು, ನಿಮ್ಮ ಅನುಭವಗಳನ್ನು ತಿಳಿಸಿದ್ದೀರಿ. ಹಾಗೆ ಮಲಯಾಳ ಮುಖಾಂತರವಾಗಿ, ಪಾರ್ಧನ ಮುಖಾಂತರವಾಗಿ ಆ ಮಲಯಾಳದ ಒಂದು ಪಾರ್ಧನವನ್ನು ಕೂಡ ಹಿಡಿದಿರಿ. ತುಂಬ ಸಂತೋಷ. ಇನ್ನು ತವಳವ ನಾಡಿನ ಒಂದು ತುಳುನಾಡು ಅಂತ ಹೇಳಿ ಪ್ರಸಿದ್ಧವಾಗಿರುವ ಕುಂಬಳೆ ಸೀಮೆಯಲ್ಲಿ ನಾವಿದ್ದೇವೆ. ಹಾಗಿರುವಾಗ ಸ್ವಲ್ಪ ಜನಗಳು ತುಳುವರು ಇದ್ದಾರೆ. ಆಗ ತುಳುವಲ್ಲಿ ನಿಮಗೆ ಮಾತಾಡಲಿಕ್ಕೆ ಬರ್ತದಾ? ತುಳುವೇನೆ ಬರ್ತದೆ. ಹಾಂ, ಖಂಡಿತ. ಆದರೂ ನೀವು ತುಳುವಲ್ಲಿ ಒಂದು 2 ಮಾತುಗಳನ್ನು ನಿಮ್ಮ ಬಾಯಲ್ಲಿ ಕೇಳಬೇಕು ಅಂತ ನಮಗೆ ಆಸೆ. ಅದಕ್ಕೋಸ್ಕರ ಇನ್ನು ಮುಂದಿನ ಪ್ರಶ್ನೆಗಳನ್ನು ನಾವು ನಿಮ್ಮಲ್ಲಿ ತುಳುವಲ್ಲಿ ನಾವು ಕೇಳ್ತೇವೆ. ಇತ್ತೆ ಮುಲ್ಪ ಮಾತ ದೈವಗಳಲ್ಲಿ ಕಟ್ಟುನಕ್ಲೈತೆ ಧೂಮಾವತಿ ಒಟ್ಟಿನಕ್ಳುಳ್ಳರು, ಕೊರತೆ ಒಟ್ಟಿನಕ್ಳುಳ್ಳರು, ಗುಳಿಗೆ ಒಟ್ಟಿನಕ್ಳುಳ್ಳರು ಅಂದ ಮೂಜಿ ಜಾತಿ ಇತ್ತೆ ಮುಲ್ಪ ನಾವು ಉರುಟುಳ್ಳೇನೆ ಒಂಜಿ ನೆಕ್ಕರ್ನಕ್ಳು ಆಲಿ ಕಟ್ಟುನಕ್ಳು ನೋಡ್ತಾ ಅದು ನೆಕ್ಕರ್ನಕ್ಳು ಬುಕ್ಕ ಧೂಮಾವತಿ ಒಟ್ಟನೆ ನೆಲ್ಕದಕ್ಳು ಮಣ್ಣ ಮುಳ್ಪೊಳ್ಳೇನೆ ಮೂಜಿತ್ತೆ ಒಂಜಿ ಆಯೊಳ್ಳೇನೆ ಪರ್ಮಲೆಟತ ಅಯಲ ಬರ್ಪಿಡಿಗೆ ಅಯನಂಡ ಆಯಗ ಪುತ್ತಿಗೆ ಉರ ಆಯ್ತತ ಪುತ್ತಟುನೆ ಇಲಿ ಪುತ್ತ ಇಡೀ 4 ಸೀಮೆಗೆ ಆಯೇನೆ ಬೇತೇರ್ಲ ಇಜ್ಜಿ ಪರವನಕಲ್ ಅವೇ ಉಳ್ಳೇನೆ ನಾಗಪ್ಪನಕಲ್ನ ಕೂಟ ಮಾಡ್ರೆ ನಾಗಪ್ಪ ಪರವೆ ಐಟ್ರೆಡ್ ಉಂಡು ಪರವೆಲ್ಲ ಪಂಬತ್ತೆಲ್ಲ നമ്മുടെ 30 പറവേ കേരള ಮಂಡಲ നമ്മുടെ ಈ 14 ಭಾಷೆ ಅದ ಒಂಜಿ ಭೂತ 14 ಜಾತಿಗಳು ಉಂಟು. ಒಂಜಿ ಭೂತ ಕಟ್ಟಂಡ ಇಂದ 14 ಜಾತಿನಲ್ಲಿ ಎಪ್ಪುಡು ನಮ್ಮ 14 ಜಾತಿನಲ್ಲಿ అయితే ಅದಕ್ಕೆ ಇರಣಿಲ್ಲ ಕರಿಪುಂಡ ಇರಣ್ಲೆತ್ತದು ಬೊಕ್ಕ ಭಟ್ರನ್ಲೆತ್ತದು ಆಚಾರಲೆತ್ತು ಮಣಿಯಣಲೆತ್ತು ಇಂಚನೆ ಅವು ಸ್ಟೆಪ್ ಉಂಡು ಐಕೆ ಎರಡೆರಡು ಲೆಪ್ಪಿರವಲ್ಲಿ ಅವ ಇಂದ ಲೆಕ್ಕನ ಲೆಪ್ಪುಡು. ಹಾಂ అయితే బ్యారిన్లలో ఎప్పుడు సోజన్లలో ఎప్పుడు ಈ ಪೂರ ಜಾತಿನಲ್ಲಿ ಎప్పుడు ಭೂತ ಕಟ್ಟಂಡ ಇತ್ತೆ ದೈವಗೂ ಒಂಜಿ ಶಕ್ತಿ ಉಂಟು ಪಾವಾಡ ದೇವರೇನು ಅವೇ ದೇವರೇ ಬುಡ್ಡಲ್ಲ ದೈವ ಬುಡಾಯ ದೈವದ ಬಗ್ಗೆ ಆತೊಂಜಿ ಶಕ್ತಿ ಉಂಟು. ಅವೇ ನಮ್ಮನೈತೆ ಕುಂಬಳೆ ಸಿಮೆಟ್ ಒಂದು ಆಲಿಚಾಮುಂಡಿ ಕ್ಷೇತ್ರ ಪಾದೆ ಪಾರಸ್ಥಾನ ಪ್ರಸಿದ್ಧವಾದ ಕ್ಷೇತ್ರ ಅಲ್ಪದಂಡ ಮಂತ್ರಮೂರ್ತಿ ರಕ್ತೇಶ್ವರಿ ಉತ್ತನೆ ಆ ಮಂತ್ರಮೂರ್ತಿ ದಂಡ ಒಂಜಿ ಬ್ಯಾರಿ ಆಲಿ ನನ್ಪು ಒಂಜಿ ಬ್ಯಾರಿ ಆಯಂದಂಡ ಊರ್ಟಿತ್ತಿನ ಪುಣ್ಣುಗಳೇನು ಪೂರ ಇದು ಅನ್ಪುಣ್ಣೆ ಅಂಚೆ ಒಂಜಿ ದಿನ ಏರೋ ಸಂಕಟ ಒಂಜಿ ಏರೋ ಪಾತ್ರೆಂಡೆಗೆ ಪಾತ್ರೆ ತನ್ನಾಗ ಇಂಬೆ ಮಲ್ಲ ಮಂತ್ರ ಅದಿಲ್ಲ ಈ ರಕ್ತೇಶ್ವರಿ ತಿರುಗು ನಡ್ತೊಂದು ಪೋನಾಗ ಸಂಚಾರ ಮಾಡ್ತೊಂದು ಪೋನಾಗ ಇಂಬೇನಂತೂ ಏರೇಕುಂಡು ಅಪ್ಪ ನಮ್ಮ ಐಕ ಪಂಚ ಪುದಾರು ಉಂಡಾಕಿ ಅದಕ್ಕೂ ಛತ್ರಂಬಳ್ಳ ತಲ್ಪ ಇಂಬೇನೆ ಏರೇಕುಂಡು ಅಪ್ಪ ಇಂದು ರಕ್ತೇಶ್ವರದ ಅಂತಂಡು ಪೊಣ್ಣತ್ತ ಪೊತ್ತು ಮೀಯರ ಸುರು ಅಂತಲ್ಲ
ಈ ಚತ್ರ ಪಳ್ಳಾಟು അപ്പോൾ ഗംഭീരല്ല തുയ്യേ അപ്പോൾ ഞാനെല്ലാം മീപ്പേന്നുണ്ടെങ്കിൽ അപ്പോൾ വെള്ളപ്പം മീയൊള്ളി നമുക്ക് പ്രശ്നം വെച്ചിട്ടുണ്ട് ಅಂಚ ಮೀಯರ ಪೊಣಗ ಬಂಡೆಗೆ ನಿನ್ನ ಸೊಂಟಡಿ ತಿಂದ ಪೂರ ದೆತ್ತ ತಲ್ಪ ದಿಡ್ಡೋಡು ಉರುಕು ಇಂದು ಪೂರ ಇತ್ತು ನಾವು ಅವು ಪೂರ ದೆತ್ತ ದಿಯೋದು ಆಂಡು ಯಾರು ದೆತ್ತಿಲ್ಲ ಪೂರ ಇಂಬೆ ದೆತ್ತಿದೆಯೇ ಮಹಾಮಂತ್ರವಾದಿ ಮಹಾಮಂತ್ರವಾದಿ ಆಯ್ನ ಸೊಂಟಡಿ ಉರುಕು ಎಂದು ಪೂರ ದೆತ್ತಿದೆಯೇ ಮೀಯರ ಜತ್ತಿ ಜತ್ತದ್ದು ಮೂಜಿ ಸರ್ತಿ ಮುರುಕದ್ದು ನಿನಗೆ ನಾಲ್ನೇ ರೀತಿ ಇಂಬೆಯನ್ನು ತುಯ್ಯಾರಜ್ಜಿ ಕಲ್ಲಾತೆ ఆయన ಇಂದು ಇತ್ತೆದ ನಮ್ಮಣ್ಣ ಆಲಿ ಮುಲ್ಪ ಆಲಿ ಬುತ್ತಾಯಿನ ಈ ಮಂತ್ರವರ್ತಿನೊಟ್ಟಿಗೆ ಬರ್ತಾರೆ ಒಂಜೇ ತೊಳ್ಳೆ ನಕ್ಕಲು ಒಂಜೇ ಸ್ಥಾನ ಮಾಯವಂತನ ఆయన ಆಲಿನ అయితే നമുക്ക് ಗೊತ್ತಿತ್ತು ಎಲ್ಲ ಬಾಂತರೆಲ್ಲ ಗೊತ್ತಿತ್ತು ನಿಂದು ಇದು ನೀನಿಲ್ಲ ಇತ್ತ ಅಲ್ಪ ಇಂದು ಪೋಂಡು ದುಂಬ ఆయన ಕೊಡೆ ಉರುಕು ತೊಪ್ಪಿ ಬೆಲ್ಟ್ ಪೂರ ಇತ್ತು ಕಲ್ಲಾತು ಹಾಂ ತೋಜೊಂದಿತ್ತಂದು ಇತ್ತೆ ಅಲ್ಪ ಇಂದು ಪವಾಡ ಇತ್ತ ಕಾಲ ಇಂದು ಪೋಂಡು ಅಲ್ಪ ಇತ್ತೆ ಪನೇನ ತಂದವಂತೊಂದುಲ್ಲ ಇರುತ್ತೆ ಬುಕ್ಕೊಂಜೇನ ಬಣ್ಣ ಮೀಯ ಬದವು ತಂಜೆ ಕತೆ ಅವನಂಡ ಕೋಡಿ ಚಾಮುಂಡಿ ದಕ್ಕೆ ಪೇರು ಪುದಾರು ಆ ಬುತ್ತೋಗು ಒಂದಂಡ ಫಸ್ಟಿಗೆ ಅಗ್ನಿ ಸ್ಪರ್ಶ ಬೊಕ್ಕ ರಡ್ಡೆ ಅಣಿದಿಡ್ಡುಣೆ ಬೊಕ್ಕ ಮಾಂತೆರ್ಲ ನಮ್ಮನೆ ಪ್ರಯತ್ನ ಮಾಂತೆರ್ಲ ಗೆಂಡಡು ಕೊಂಡೋಪಣೆ ಅವು ಆಯಿನಿಡ್ದು ಬೊಕ್ಕ ಅಂಚೆತ್ತಿನ ಜಾಗೆ ಅವಾಗ ದುಂಬದ ಕಾಲಟ್ಟು ಅಲ್ಪ ದುಂಬದ ಕಾಲಟ್ಟೆ ಎಡ್ಡೆ ಬಳ್ಳಿ ಬಂಗಾರ ಇತ್ತಿನ ಜಾಗೆಗೆ ದುಂಬದ ಕಾಲಟೆ ನೀಂದ ದುಂಬದ ಕಾಲಟೆ ಅವಾಗ ಅಲ್ಪ ಪೊಂಜ ಈ ದೇವಿನ ಆರಾಧನೆ അപ്പോൾ ഈ പൊഞ്ചന കണ്ടണി ചൂರು പെദമ്പി ಜನ ಆ ಜನ ಅಂದ್ರೆ ಅಪ್ಪ ದುಂಬದ ಕಾಲಟ ಅಂಚೆ ಬರೋದು ಈರವಿಲ್ಲ ಈ ಜನ ಇದಕ್ಕೆ ಅರ್ಜಿ ಬಾಂಡು ಇಂಚಿತ್ತ ದಿಕ್ಕಟ್ಟು ಈ ತೀತ ಸಹ ಬಂಗಾರ ಉಂಡು ಆ್ಯಂಡ್ ರೈಡ್ ದಕ್ಕಲಿಗೆ ಬಂಡು ಅಂಚೆ ಈ ಬೆನ್ನ ಇಂದು ತಿಕ್ಕದಾನಾಗ ಅಕ್ಕಳು ಬತ್ತೀರಿ ರೈಡಿಗೆ ಬತ್ತೀರಿ ಇಂದು ಈ ಪೊಂಜ ಗೊತ್ತಾಂಡು ಈ ದಾನ ಇರೋ ಕೊರ್ತೇರಿ ಬರೋದು ಗೊತ್ತಾಂಡು ಅಪ್ಪ ಕಾಂಡ ಲಕ್ಕದು ತರಕ ಮೈಕೆ ಮೀರು ಮೈತತ್ತು ತಾಂಡ್ರ ಎದುರು ಉಂತದ್ದು ಪ್ರಾರ್ಥನೆ ಉಂಟರಿಗೆ ಅಪ್ಪೆ ಎಂಕಿಂದೆನ್ನು ದಂಗಾರ ತೀರಂದು ನಿಕ್ಕು ಬೋಡಿತ್ತಿಂದ ಇದೆಯೋನು ಎಂಕು ದಾಲ ಮಣ್ಣು ಆ ಪಂಡದು ಅಣ್ಣಗ ಬತ್ತೇರಿಗೆ ರೈಡ್ ದಕ್ಕಲು ಬತ್ತ ತನಕ ಪೆಟ್ಟಿಗೆ ಬರೋದೆತ್ತದು ತೂಯರಿಗೆ ಅಪ್ಪ ಅವನೇ ಹೈಟ್ದಾದವಳೆ ಹೈಟ್ದಾವಳೆ ಎನ್ನದು ಬೇರೆಗೆ ಬೊಳ್ಳಿ ಬಂಗಾರದ ಒಂಜಿಂದು ಪೂರ ಚೆಂಬುದ ಮಾತ್ರ ಉಳ್ಳ ಎಣ್ಣೆ ಬೋಡಣ್ಣಕ್ಕೆ ತೂಲೆ ಎಂದು ಅಂಚ ಮೆಕ್ಕಲು ಪೂರ ದೆತ್ತದು ಅರಸನ ಪೂರ ಚೆಂಬು ಒಂಜಲ ಬೊಳ್ಳಿದಲ್ಲಿ ಬಂಗಾರಲಜ್ಜಿ ಅಪ್ಪಗೆ ಈ ಮೆಕ್ಕಲು ಇದು ಜನ ಪೋಂಡದೆ ಪೋತ ತನಕ ಈ ಪೊಂಜ ಬಯ್ಯಗೆ ಮೀತು ದೇವರಟ್ಟ ಬಂಡೆಗೆ ನಿನ್ನ ಮರ್ಯಾದೆ ಇರ್ತೊಂಡ ಆಂಡಲ್ಲ ಇಂದು ಏರು ಮಣ್ತೆ ಆಯ 18 ದಿನದ ತಾಯಿ ಐತ ಅನುಭವ ಹೆಂಗೆ ತೋಜೋದು ಉಂಟು ನಟೊಂಡೆ 18 ದಿನ ಸ್ವಂತ ಕಂಟಣೆ ಸಹಿತುಂಡು ಸ್ವಂತ ಕಂಟಣೆ ಕೊಡ್ತಾನೆ ಎಂದು ಕಂಟಣೆ ಕೊಡ್ತಾನೆ ಅವೇ ಅವ ಐತ ಪವಾಡ ಏನು ಅನ್ಪಣೆ ಅವು ಇನ್ನಿಲ್ಲ ಐತೆ ಆ ಒಂದು ಅಪ್ಪಗ ಪಣ್ತನಿಗೆ ಎಂದೆ ಅನುಭವ ಈ ಕೊರಂಡಕ್ಕೆ ವಾಹನ ಮಣ್ಣು ತೋರ್ಪೆ ಎಂದು ಇವೆಲ್ಲ ಈತೆಗೊಂಡು ಪೀಲಿ ಇಂದು ಸಿಂಹ ಐತೆ ಬಂಡಿ ಒಯ್ಪೊಡಿತೆ ಇನ್ನಿಲ್ಲ ಅಲ್ಪ ಹಾಂ ಸತ್ಯಗಳು ಇನ್ನಿಲ್ಲ ಯಾನ ಪುಟ್ಟಿನೇ ಅಲ್ಪದ ಭೂತದಾನಿ 22,366 ಪುಟ್ಟನಾಗ ಅಪ್ಪ 22 ಕಲ್ಪ ಬೂತ ಅಂಕ್ಲಿಗೆ ಅಪ್ಪಾಗ ಎನ್ನ ಅಜ್ಜೆ ಇದು ಬೂತಗೆ ಪೋಡಿಲ್ಲ ಪೌಡು ಇಂದು ಅಪ್ಪ ಪೆದಿತ್ತಿನಲ್ಲ ಅಜ್ಜಿ ಕಟ್ಟಲ ತುಂಬತ್ತು ಇಲ್ಲಿಗೆ ಸುತ್ತೋರ ಪುಣ್ಣಿಗೆ ಅಲ್ಪ ಬೂತ ದೈವ ಒಂಜಿ ಅಂಚನೆ ಅಂಚನೆ ಐತೆ ಪವಾಡಗಳಿಂದು ರೆಡ್ ಪವಾಡ ಐತೆ ಎನ್ನ ಬೌಟು ಗೊತ್ತಿತ್ತು ನಾವೇ ಈ ರಕ್ತೇಶ್ವರಿ ದೈವ ಅವಾರ್ಡ್ ವಿಷ್ಣುಮೂರ್ತಿ ಅವಾರ್ಡ್ ಪ್ರತಿ ಒಂಜಿ ದೈವ ಕಟ್ಟನಾಗಲ್ಲ ಆ ಒಂಜಿ ಆವೇಶಡು ಈರು ಕೊರ್ಪುಣ ಅಂಚನ ಆ ದೈವನ ಮುಖಾಂತರವಾದಂಥ ಆ ದೈವನ ಕೊರ್ಪುಣ ನುಡಿಟ್ಟು ಸುಮಾರು ಆಯ್ನ ಉಂಡು ಕೇಸದವಾಗಟು ಬುಕ್ಕ ಕುಟುಂಬದವಾಗಟು ಬರ್ಪಣ ಉಂಡು ಸಂಘರ್ಷಗಳು ಪೂರ ಎತ್ತೋ ತೀರ್ಥನ ಉಂಡು ಪೂರ ದೈವದ ಮುಖಾಂತರ ತೀರ್ಥನ ಉಂಡು ಸುಮಾರು ಖಂಡಿತ ಅಂಚ ಅದು ಪುನಗ ಇತ್ತ ಕೆಲವು ದಿಕ್ಕಡು ದೈವ ಕಟ್ಟನಾಕ್ಲು ದೈವದ ಒಂಜಿ ನುಡಿ ಕೊರ್ನಾಗ ಕೆಲವರು ಪನ್ಪೇರು ಅವು ದೈವ ಕೊರ್ಪಣೆ ಕಟ್ಟುನಾಯ ಕೊರ್ಪಣೆ ಪನ್ಪೇರು ಐತ ಬಗ್ಗೆ ನಮ್ಮನ ಮನಸ್ಸಿಟ್ಟು ನಮ್ಮ ದೈವ ವಜನನೆ ಕೊರ್ಪಣೆ ಆ ತೂಪನಾಗ ಒಂಜಿ ನರ್ಮಣಿ ಕಟ್ಟುಣ ನರ್ಮಣಿ ನಿತ್ತು ನಂಜಿಂದು ಇತ್ತ ಎತ್ತೋ ಜನ ಇತ್ತೆ ಪನ್ಪೇರು ಎನ್ನನ್ನು ತೂಟನಾಗ ಎನ್ನನ್ನು ತೂಟನಾಗ ಕೈ ಮುಗಿಪೇರು ಅಪ್ಪ ಗವಣಿಯರು ಇತ್ತೆ ಈಲ ಇಂಚಿ ಕೈ ಮುಗಿಪ್ಪ
ಎಲ್ಲ ನಿನ್ನ ಕಾರ್ಲ ಇಂಕ್ಲೆ ಬತ್ತ ಹೊಡ್ಚ ಬಟ್ರಕ್ಲ ಸೋಯ್ತು ನೀನೇ ಬೈತೆ ಒಂಜಿ ಬಟ್ರಲ್ಲಿ ಲೇಪಣೆ ಆಪಲ್ ರಕ್ತೇಶ್ ಚಪ್ಪೆಂದು ಇನ್ನೆಲ್ಲ ಲೇಪಣೆ ಅವನ ದೇವನ ಇರೇನ ನಮ್ಮನ್ನ ಬುಡುದ ಅಲ್ಪ ಅರಿಕಾಡಿ ಅಲ್ಪದ ಒಂಜಿ ಪೂಜೆ ಕೊರಪು ಉಂಟು ಆರು ಇನ್ನೆಲ್ಲ ಲೇಪಣೆ ರಕ್ತೇಶ್ವರ ಅಪ್ಪೆಂದು ಉಗುಳುದುಂಡ್ಲ ಪೇಟೆಡೋರು ಲೇಪಣೆ ಅಂಚ ರಕ್ತೇಶ್ವರ ಅಪ್ಪೆಂದು ಅವ ಒಂಜೊಂಜಿ ಜನಕ್ಕೊಂಜೊಂಜಿ ಇಂದು ನಂದ ನರ್ಮಾನಿನ ಇಂದೇಟ್ ಆ ನಮ್ಮನ ಕುಂದಿನ ತೂಣಗ ಅಕ್ಳಿಗೆ ಒಂಜಿ ಮನಸ್ಸು ಗೊಂಜಿ ತೃಪ್ತಿ ಅಪ್ಪಣೆ ಆ ಪುದಾರ ಇನ್ನಿಲ್ಲ ಅವೇ ರಕ್ತೇಶ್ವರಿ ಅಪ್ಪೆ ಅವೇ ಪುದಾರ ಇತ್ತೆ ಏಲ್ಕಾನ ಬಂಡ ಎಂಕ್ಲ ಊರು ಎಂಕ್ಲ ಅಂದಂದು ಏಲ್ಕಾನ ತರವಾಡು ಮನೆತನಟ್ಲ ರಕ್ತೇಶ್ವರಿ ದೇವಲ ದುಮಾದಿ ದೇವಲ ಅಂದು ಕೋಲ ನೇಮ ಅಕ್ಕಲ್ಲ ತಂಗಡಿಲ್ಲ ರಕ್ತೇಶ್ವರಿ ಅಕ್ಕ ತಂಗಡಿ ದುಮಾದಿ ದುಮಾದಿ ಅಪ್ಪ ರಡ್ಡು ದೈವಗಳ ಬಾಕಿ ಪರಿವಾರ ದೈವಗಳು ಇತ್ತನೆ ಅವಕ್ಕೆ ಮಾತದಕ್ಕಿಟ್ಲ ಒಂಜೊಂಜಿ ಒಂದೊಂಜಿ ಪರಿವಾರ ದೇವರ ಉಪ್ಪುಂಡು ಮಕ್ಕಳಿಗೆ ಮೂಜಿ ಬೂತ್ ಉಂಡು ಅಲ್ಪ ಓ ಪೊಟ್ಟ ಬುತ್ತ ಗುಳಿಗೆ ಒಂದು ರಕ್ತೇಶ್ವರಿ ಮೂಜಿ ಬುತ್ತ ಹೊಡಿಚ ಇತ್ತ ಪೊಟ್ಟ ಬುತ್ತದ ಕತೆ ಎಂದಂಡ ಶಿವೆ ಪಾರ್ವತಿ ನಂದಿ ಅವು ಮೂಜಿ ಅಕ್ಲಿ ಈ ಶಿವ ಇಂದು ಪೊಟ್ಟ ಬುತ್ತ ಅನ್ಬಿಡು ಹಾಂ ತುಯ್ಯರ ಬಾರಿ ಬರಲು ಹಾಂ ತುಯ್ಯರ ಬಾರಿ ಬರಲು ಅವಂದಂಡ ಈ ಶಂಕರಾಚಾರ್ಯರು ಇರ್ತಾ 6ನೇ ಪರೀಕ್ಷೆ ಮಾಡಿ ಮನ್ಕರ ಬೋಡತ್ತು ದೆತ್ತಿನ ವೇಷ ಫಸ್ಟಿಗೆ ಬರ್ಪಣೆ ನಂದಿ 2ನೇ ಶಿವೆ ಲಾಸ್ಟಿಗೆ ಪಾರ್ವತಿ ಮೂಜಿ ಬುತ್ತ ಎಂಕ್ಲ ಮೂಜೆ ಮುಜೆ ಆಯ್ತು ಅಲ್ಪ ತೋಜಪತೆ ಫಸ್ಟ್ದ ನಂದಿ ಒಂಜಿ ಹಾಸ್ಯ ರೂಪವಾದ ಸೂಡು ಹೌದಂಡ ಸೂಟು ಉಗುರ್ನಂಡ ಶಿವೆ ಎಂದು ಎಂದು ನಿಜ ತಗೋಡತ್ತು ಅಶುದ್ಧಿ ಶುದ್ಧವಾಣ ಪೆರ ಹೊಡತ್ತು ಮೀಪುಣೆ ಇಟ್ಟು ಅಗ್ನಿಸ್ಪರ್ಶ ಮೀಪುಣೆ ಅಂಚ ಐತ ಬಗ್ಗೆ ವಿವರಣೆ ಮಾಡ್ತಾರೆ ಅವಾಗ ಏಲ್ಕಾನಡ ರಕ್ತೇಶ್ವರಿ ಕಟ್ಟುನ ಒಂಜಿ ದೈವನ ಅರ್ಥಗೆ ಇರು ಅಂದದು ಅವಾಗ ಏಲ್ಕಾನಡು ಎಂಕ್ಲು ರಕ್ತೇಶ್ವರಿ ಅಪ್ಪೇನು ಮಣ್ಣದ ಕೈ ಮುಗಿ ಅವಾಗ ಇರು ನುಡಿ ಅಲ್ಪ ಕೊರ್ನ ದೈವ ಕೊರ್ನ ನುಡಿ ಪ್ರಕಾರ ಅವೇ ಎತ್ತೋ ಶಕ್ತಿಗಳ ಅಲ್ಪ ಮನಸಾರ ಎಂಗ್ಲ ಅನುಭವ ಎತ್ತೋ ಉಂಟು ಅದು ಪುನಃ ದೈವಾರಾಧನದ ಬಗ್ಗೆ ದೈವದ ಬಗ್ಗೆ ಜನಕ್ಲೆಗೆ ಒಂಜಿ ಆ ಒಂಜಿ ನಂಬಿಕೆನು ಮೂಡ ಅವನಂಚಿನ ಎಡ್ಡೆಡ್ಡೆ ವಿಷಯಗಳೇನು ಇರ್ನ ಬಾಯಿಡ್ದಂಕ್ಲೇನಿ ಕೇಂದ್ರ ಬತ್ತ ಇಕ್ಲು ಇತ್ತೆ ಒಂಜಿ ದೈವ ಕಟ್ಟೋನ ಒಂಜಿ ದೈವನ ಅರ್ಥಕ್ಕೆ ಅಪ್ಪ ನಿಕ್ಲನ ದಿನಚರಿ ಬಣ್ಣದ ಅಲ್ಲ ಉಂಡ ಆಯ್ತ ಬಗ್ಗೆ ಒಂಜಿ ರಡ್ಡು ಪಾತ್ರ ಪನೋಲ್ಯ ದಿನಚರಿ ಉಂಡ ಐತೆ ಮಾಂತ ನಮ್ಗೆ ಗೊತ್ತಾಪಜಿ ಆಂಡಲ ನಮಕ್ಕೆ ನಮನ ಪೂರ ಭೂತೊಳ ಉಳ್ಳೇನ ಅಸುರ ಗಣಟ್ಟುಳ್ಳೇನು ದೇವಗಣ ಉಳ್ಳ ಇಜ್ಜಿ ಪೂರ ಅಸುರ ಗಣಣ್ಣೆ ನಂಡ ಕೋರಿ ಇಂದೆತು ಅಚ್ಚ ಕಳಿಗಂಗಸರ ಕೋರಿ ಇತ್ತನವೇ ಭಟ್ರನಕಲ ಮಾತ್ರ ದೇವಗಣಟ್ಟು ಕೋಪುಂಡ ಅತ್ತೆ ಅಲ್ಪ ಗೆಂಡವನ್ ಬೇರು ಗೆಂಡವನಲ್ಲ ಕೋರಿಗಿಂದದಲ್ಲ ಉಪ್ಪುಜ್ಜಿ ಭಟ್ರನಕಲ ಅಲ್ಪ ಬಟ್ ಅವು ಭಟ್ರನಕಲ ಕೋರಿ ಹೊರಪುರ ಜಾಗ ಎಲ್ಲ ಉಂಟು ವಿಷ್ಣುಮೂರ್ತಿಗೆ ಸ್ವಲ್ಪ ನಮ್ಮ ಮಿಯ ಒಂದು ಸ್ವಲ್ಪ ಅಡ್ಡಿ ನಡ್ಕ ಕೋಟೆ ಇಂಚಿತ್ನವರ ಸಲ್ಟು ಭಟ್ರನಕಲ ಒಂದು ಭೂತಗರಿಪವಣೆ ವಿಷ್ಣುಮೂರ್ತಿ ಇಲ್ಲ ಒಂದು ಮೂವಾರಂಗ ಜಾಮಡಿಲ್ಲ ರೆಡ್ಡು ಭೂತುಂಡಲ್ಪ ಐಕ್ ಕೊರಿ ರಾವಡು ಕೊರ್ಪೇರು ಹಾಂ ಒಂದಂಡ ಅಕ್ಲಿಗೆ ಸುಮಾರು ತುಯ್ಯರು ಬೆಲ್ಮೇಟ್ ಅನ್ನೊಂದು ರಾಪೂಜ ಅಕ್ಲಿಗೆ ಅವನ್ ತಂಡ ನಿಕ್ಲಿಗೆ ಅನರ್ಥ ಬರೋದಂತ ಅಂಚಿತ್ತ ಇನ್ನು ಕಂಟಿನ್ಯೂ ಆವತ್ತು ಪೋಪುಂಡು ಕೋಟೆಟ್ ದಿನಚರಿ ಅಂದಂಡ ಅವಂದಂಡ ಎಂಕ್ಲನ ಪಾರಂಪರ್ಯತ ಬರ್ಪುಣತೆ ಈ ಸುಮಾರು ಬರೋ ಎಂಕ್ಲಿಗೆ ಪಾರಂಪರ್ಯತ ಬರ್ಪುಣವು ಅವು ಭೂತ ಕಟ್ಟುನಲ್ಲ ಬುಕ್ಕ ಐತ ಇಂದು ಬರೋ ಆಟೋಮೆಟಿಕ್ ಬರ್ಪುಣ ಉಂಡು ನಮಕ್ಕು ನಮ್ಮತ್ತೆ ಎಲ್ಲಿ ಪುಣಗನೆ ಇತ್ತಿದ ಐಕೇಂದ ಐನೇ ನಮ್ಮ ತೂತು ನವನಗ ಆಟೋಮೆಟಿಕ್ ನಮಕ್ಕವು ಸರಳ ಒಂಜಿಂದು ಹಾಪುಂಡು ಬುಕ್ಕೊಂಜಿ ಭೂತ ಕಟ್ಟುವಾರು ಬೊಕ್ಕ ದೈವನಾರ್ಥನ ಕೆಲವು ಚಿಕಿತ್ಸೆಗಳು ಮಾಡ್ತಂದ್ರು ಕೆಲವು ಯಾನಿತ್ತೆ ಅಂದ್ರೆ ಅವು ಯಾನಿಂದಂಡೈತೆ ಮರ್ದದಿಂದಟ್ಟಿಜ್ಜಿ ಯಾನಿತ್ತೆ ನಂಡ ಎಂಕ್ಲನ ಗ್ರಂಥ ಹೊಡಿತನ ಎಂದು ಒಂಜಿ ಜನ ನರ್ಮಾನಿಗೆ ಬೋಡಿತನ ಕೆಲಸಗಳು ಎಡ್ಡೆ ಕೆಲಸಗಳು ಇತ್ತೆ ನಮ್ಮನ್ನ ಐತೆ ಪ್ರೇತ ಬಾಧೆಯ ಇಂದು ಬರ ಉಪ್ಪುಂಡತೆ ಕೆಲ ಜನಕ್ಕೆ ಬೇರೆ ಮೇಲೆ ತನಗ ಐಕ್ಕೆ ತಾತಿಪುರ ಮಣ್ಣು ತೋರ್ಪೇಣ ಉರ್ಕು ಮಣ್ಣು ತೋರ್ಪೆ ಬುಕ್ ದೃಷ್ಟಿ ಎಪ್ಪುಣೆ ದೃಷ್ಟಿ ಎಪ್ಪುಣೆ ಉಂಡತ್ತೆ ಕಣ್ಣೀರದು ಐ ಕಣ್ಣೀರು ಮಲಯಾಳದ ಕಣ್ಣೀರು ಅನ್ಪುಂಡು ಅಪ್ಪ ಎಂಕ್ಲ ಜಾತಿಯೇ ಪುಟ್ಟಿನ ಐಕ್ಕೆ ಓಡಾತು ದೃಷ್ಟಿ ಎಪ್ಪೇರ್ನೆ ಶಿವಪುತ್ರ ನಕ್ಲು ಎಂಕ್ಲು ಶಿವನ ದೃಷ್ಟಿ ದೇಪಿರ ಓಡಾತು ಎಂಕ್ಲೇನು ಪುಟ್ಟಯ್ಯನೆ ಕದಾಡ್ದೆ ಹಾಂ ಅಂಚಿನ ಕಥೆ ಉಂಟು ಎಂಕ್ಲನ ಪುಟ್ಟುಣ್ಣ ಇಂದಕ್ಕೆ ಅಂಚಿನ ಕಥೆ ಉಂಟು ಶಿವಣ್ಣ ಅಂಜ ದೃಷ್ಟಿದೆ ಆಯನವೇ ಇದು ಮೋನೆ ದೂತ ಆಗ ದೃಷ್ಟಿ ಪೂರ್ಣೆ ನಂಡ ಆಯವರ ದಾಯಾಗ ಒಡತ ಬಾಳ್ ಕನ್ನಡಿ ನನ್ಪುಣೆ ಕನ್ನಡಿ ಉಂಟು ದರ್ಪಣ ಅವು ತೂನಾಗ ಆಯನ ಕಣ್ಣೆದು ಒಂದು ಆಗದಾಗುಣೆ ಅಂಚೆ ಇತ್ತನ ದೇವರಿಗೆ ಪೂರ ಅರಂಬತ್ತಿಲ್ಲ ಪೂರ ಜನಲ್ಲ ತುಯ್ಯರು ಪೋಪುಜಿ ಲಾಸ್ಟಿಗೆ ಎಂಕ್ಲೇನು ಪುಟ್ಟಯ್ಯನೆ ಅವಳ ಸೂಟುದು ಅಗ್ನಿಗುಂಡೊಡುದು ಹಾಂ ಬಾರದ ಪೆರಿಮೆರಿ ಬಾರದ ಪೆರಿಮೆಲೆಯೇನು ಅಂಚ ಎಂಕ್ಲ ಇಟ್ಟು ಉಳ್ಳೇನೆ
ಅಂಚಾದ ನಿಕ್ಲುತ್ತೆ ದೃಷ್ಟಿ ದೆಪ್ಪರು ದೃಷ್ಟಿ ದೆಪ್ಪರು ಬುಕ್ಕ ಒಡಿ ಗಡುಪುಣೆ ಬುಕ್ಕ ಇಂದು ಜಾಗೆ ದೋಸೆ ಇತ್ತಂಡ ಐತ ಸ್ಥಳ ದೋಸೆ ಇತ್ತಂಡ ಐಕ್ಯ ಬೋಡೆನ ಇಂದು 100 ರೂಪಾಯಿ ಬುಕ್ಕ ಬುಕ್ಕ ಉಂಡು ಉಂಡು ಪೂರೈಕ್ಲ ಮಂತ್ರ ಉಂಡು ಬುಕ್ಕ ಸೂ ತಾಗಂಡ ಸೂ ದೆಪ್ಪುಣೆ ಇಂಚಿತ್ತ ಪೂರ ಎಂಕ್ಲ ಕೂಡ ತೊಳೆದವು ಸಾಧಾರಣತೆ ಅಜ್ಜಪ್ಪನಗಡೆ ಯಾನು ಶುರು ಮಾಡ್ತದೆ ಅವಾಗ ಇತ್ತದಂಡ ಅಜ್ಜನ ಪುತ್ರ ಬಂಟಿತ್ತೆ ಬರ್ಪೇರು ಇತ್ತೆ ಪಾಂತೆಲ್ಲ ಮಣ್ಪೇರು ದೃಷ್ಟಿ ಆಂಡಲ್ಲ ಲಾಸ್ಟಿಗೆ ಎತ್ತು ನೀಡಿಗೆ ಅದೇ ಅದಂಡ ಎಂಕ್ಲೆ ಪಾರಂಪರ್ಯವಾದ ಕೆಲಸನೇ ಅವು ಬುಕ್ಕ ಈ ಐತರಿಗೆ ಇಂದು ಪೂರ ಕಲ್ಪುಣ ನಮ್ಮ ಓ ಇದು ಮಂತ್ರ ಇಂದು ಪೂರ ಕಲ್ಪುಣೆ ಅವ್ರಿಗೆ ಗ್ರಂಥ ಉಂಟು ಎಂಕ್ಲಿಗೆ ತಾಲಿ ಒಳ್ಳೆ ಗ್ರಂಥ ಉಂಟು ತಾಲಿ ಒಳ್ಳೆ ಗ್ರಂಥ ಉಂಟು ಐಟ ತೂತು ಕೆಲ್ಪುಣ ಎಂಕ್ಲು ಯಂತ್ರ ಮಂತ್ರ ಬರ ಬೆರಪುಣ ಎಂದು ತಾಲಿ ಒಳ್ಳೆ ಗ್ರಂಥ ಉಂಟು ದುಂಬದು ಇದು ಈ ಕೆಲವರು ಮಾಟ ಮಂತ್ರ ಮಲ್ಪೇರೆ ಕೆಲವು ವಶೀಕರಣ ಮಲ್ಪೇರೆ ಪೂರ ಕೆಲವು ಅಂಚನ ಒಂಜಿ ದುರುಪಯೋಗಕ್ಕೆ ಬೋಡದು ಕೆಲವು ಜನ ಒಳಿಗೆ ಪೋಪೇರು ಅಂಚದಲ್ಲ ಇರ್ನಾಡಿಗೆ ಇರಲ್ಲ ಬರ್ಪೇರು ಸುಮಾರು ಏನೋ ಬರ್ಪೇರು ಅಂದ್ರೆ ಅಂಚಿನ ಕೆಲಸ ಏನೋ ಮಣ್ಪೂಜಿ ಮಂತ್ ಯಾನಿ ಮಂತ ನೆಂಕಿ ದಿಕ್ಕಂದು ಎನ್ನ ಜೋಕ್ಳಿಗೆ ದಿಕ್ಕು ಸಂಗತಿ ನಂಡ ಅದೇ ಸಂಗತಿ ಜದತ್ತು ಗ್ರಂಥದುಂಡು ಮಂತ್ ಅಂಚಿನ ಪೈಸೆಲ್ಲ പൊടിച്ച് ಪುದಾರೆಲ್ಲ പൊടിച്ച് നമുക്ക് ನಮ್ಮ ತಿನಂಜಾಯಿ ಪುದಾರನು ಸೈಪುಣ ಮುಟ್ಟೊಂಜಿ ಒರಿತನೋಡು ಅಯ್ಯೋ ಅಯ್ಯೋ ಬರ್ಪೇರು ಎಷ್ಟೋ ಜನ ಬರ್ಪೇರು ನನ್ನ ಅಂಚಿನ ಕೆಲಸ ಏನು ಮಣ್ಪೂಜಿ ಬುಕ್ಕ ಬಿಸ್ನೆಸ್ನಿಂದ ಕೂಡ ಮಣ್ತೋರ್ಪೆ ಅಂಗಡಿಗೆ ಕೂಡ ಮಣ್ತೋರ್ಪೆ ಕೇಸ್ ತಂದೆ ಕೂಡ ಮಣ್ತೋರ್ಪೆ ಕೇಸು ಸುಮಾರು ನಡ್ತದೆ ಲಾಸ್ಟಿಗೆ ಮುಗಿಯನ್ಲಾಗ ಕೆಲವು ಜನ ಬರ್ಪೇರು ಐಕ್ಲ ಬಡ ತಿಂದು ಮಣ್ತೋರ್ಪೇರು ಬಲವಾನ ಕೈಟ್ ಈರೊಂಜಿ ಎಡ್ಡೆ ಕಾರ್ಯನ ಮಲ್ತೊಂದುಲ್ಲಾರು ಮಸ್ತ್ ಜನಕ್ಕೆ ಹಾಳು ಕೆಲಸದ ಮಣ್ಪೇರು ಏನು ರೆಡಿಜ್ಜಿ ನಿಜವಾದ ಎಡ್ಡೆ ವಿಷಯ ಅನ್ಯಾಯ ಇತ್ತದ ಕಾಲವು ಅನ್ಯಾಯ ಮಾಡ್ತದೆ ಪೈಸೆ ಮಾಡ್ಪುಣೆ ಸತ್ಯ ಧರ್ಮ ಉಡ್ಕೊಂಡ ಖಂಡಿತ ದೇವ ನಮ್ಮನದಂಡ ಸೀದಾ ಬಲ್ಲ ಆತೆ ನಮ್ಮನ ಅಜ್ಜ ಅಂಚೆ ಬತ್ತೀನಿ 6ನೇ ಪೇರ ಏನು ಬರ್ತಾನೆ ಎಣ್ಣೆ ಲಂಚನೆ ಹೋಗ್ಬಿಣೆ ಏನೋ ಜೋಕ್ಳು ಲಂಚನೆ ಬರ್ಪೈತೆ ಮಸ್ತ್ ಧನ್ಯವಾದ ಹಿರಿಯ ಎಡ್ಡೆ ವಿಷಯನ ಪಂಡಾರು ಭೂತ ಕಟ್ಟುನ ಸಮಯ ನಿಕ್ಲೆಗ್ ಅಲ್ಪ ಐತೆ ಕಮಿಟಿ ದಕ್ಲ ಆಡು ಒಂಜಿ ಕುಟುಂಬ ದಕ್ಲ ಒಂಜಿ ನೇಮ ಕೋಲ ಮೇಲೆ ಕಟ್ನಾಗ ಅಕ್ಲ ಒತ್ತಡಗುದಾಲ ಉಂಡ ಇಂಚನೆ ಪನೋಡು ಅಂಚಿತ್ನ ದಾಲಪ್ಪಜ್ಜಿ ದಾಲಜಿ ఒక ಟೈಮದ ಬರ್ಪುಡು ಚೂರು ಬೇಕಾ ಮನ್ಪುಡು ಅತ್ತಂದ ಪಾತ್ರೆನ ಚೂರು ಕಮ್ಮಿ ಅವು ಬರ್ಪೇರು ಅಂಡ್ಲ ನಮೈತೆ ಮನ್ಪುಣ ಕರ್ಮ ಮನ್ಪ ಅಂದ ಬೂತೊಂಜಿ ಪೂರ್ತಿಯರಿ ಬರ್ಪ ಜೊತೆ ದೈವ ಮನ್ಪುಣ ದೈವನೇ ಮನ್ಪ ನರ್ಮನ್ ಮನ್ಪ ಪ್ರಜನ ಜೊತೆ ಅವು ಅಂಚರಿ ಕರೆಕ್ಟ್ ಆದ ಪೋಪುಂಡು ಪಣಪೇರು ಅಂದ್ರೆ ಬುಕ್ಕ ಬೇರೆ ಬಂಡ್ಲೆಕ್ಕ ಇತ್ತದ ತಿಕ್ಕುನೆಂದಿಟ್ಟು ಅವೊಂದಂಡ ಇತ್ತು ನಮ್ಮ ಇತ್ತೆ ಒಂಜಿ ಬೂತೋಗಿ ಇತ್ತು ಒಂಜಿ ನಿಂದುಂಡು ನಮಕ್ ಅವು ಐತೆ ಲೆಕ್ಕನೆ ಕೊಡ್ತಾರೆ ಹೇಳಿ ಕೆಲವರು ಚರ್ಚೆ ಬಂದ್ಪೇರು ಅಂಡ್ ನಮ್ಮ ಇಕ್ಕ ದುಂಬೇ ಬಂದ್ಪೈತೆ ಬೂಳೆ ಬತ್ತೆ ಅಪ್ಪಗನೆ ಬಂಕೆ ಎನ್ನ ಒಂಜಿ ಬೂತೋಗಿ ಇತ್ತು ಸುರುಕೆ ಬಂದ್ಪುಣ್ಯ ಅದು ಒಂಜಿ ದಿಕ್ಕರಿತೆ ರಡ್ಡು ಬೂತಾನೆ ಇತ್ತೇನೆ ಒಂಜಿ ಬೂತೋಗಿ 20,000 ರೂಪಾಯಿ ತೆತ್ತೊಣ್ಣೆ ಇದು ರಕ್ತೇಶ್ವರಿ ಅಂಡ ವಿಷ್ಣು ಅಂಡ 25 ಎತ್ತೊಂತೆ ಜಾಸ್ತಿ ಉಂಡು ಬುಕ್ಕ ಅಂಚನೆ ಒಂಜೆ ದಿಕ್ಕಿಡ್ತಾರೆ ರಡ್ಡು ಬುತ್ತಂಡ ಅಂಚನೆ ತೆತ್ತೊಂಡು ಜನ ಚೂರು ಜಸ್ಟ್ ಮಂಟ ತೆತ್ತೊಂಡು ಹೊಂದಾಣಿಕೆ ಇಟ್ಟು ಅವಾಗ ಇಟ್ಟದೆಲ್ಲ ಪನೀರ್ ಇಜ್ಜತೆ ಇದ್ದಾರೆ 20 ಒಂಜಿ ಬುತ್ತಗೆ 20 ಒಂಜಿ ಇಲ್ಲ 3 ಬುತ್ತಾಗ ಅಜಿಪ ಅಂದು 5,000 ರೂಪಾಯಿ ಇಜ್ಜ 24 60 ಅಜಿಪ ಅಂಚ ಜತ್ತು ಜನ ಪಂಪುಣ ನಮ್ಮ ಒಂಜಿ ಬೂತಾಗಿ ಇತ್ತಂದು ಅವೆಲ್ಲ ಉಂಟು ಅಂಚೆ ಸಾಧಾರಣತೆ ನಮ್ಮನತ್ತೆ ತೆನ್ಕಾಯಿ ಗಂಡು ಒಂಜಿ ಒತ್ತೆಗೊಳಗೆ 50,000 ರೂಪಾಯಿ ಒಂಜಿ ಒತ್ತೆಗೊಳಗು ನಮ್ಮನ ಉಳ್ಪೇತಿ ಇತ್ತೆ ಕೊರ್ಪುಣೆ 10,000 ರೂಪಾಯಿ ಇತ್ತೆ ಕೊರ್ಪುಣೆ ಅವು ಅದು ದುಂಬುತ್ತ ನಂದು ಫಸ್ಟಿಗೆ ಸ್ಟಾರ್ಟ್ ಮಾಡ್ಕೊಂಡು 4,000 ರೂಪಾಯಿ ಇತ್ತುಂಡು ಅವು ಪಂಡು ಇತ್ತೆ 10ಗೆ ಎತ್ತಿಂಡು ಐಕಂದ್ರೆ ಜನ ಸುಮಾರು ಬೋಡತ್ತೆ ಅಂಚನೆ ತೃಪ್ತಿ ಆಪುಜಿ ದಾದ 1 ಇಯರ್ ಮಾಡ್ಪೇರ ಪನ್ನೆರಡು ಕೊರೋಡೆ ಯಾನು ದುಂಬು ಕೈಟ್ ತೋರೊಂದಿತ್ತೀನಿ ಪಿದಾಯത്തിൽ എത്തുണ്ട ഇനി ഇത്തടാവിട്ട് 5 ഒത്തകൊല്ലൊക്കെ വെത്തണ്ട 2,000 ರೂಪಾಯಿ വരിയാക്ക് ಕೂಲಿ ಅಣ್ಣ ಮಾತ್ರ ಬರುವೆ ಇಜ್ಜನ್ನು ಬರಾಯಿ ಯಾನುಳ್ಳನೆ ತೊರಿ ಎನ್ನ 2 ಜೋಕ್ಳು ಬಾಕಿ ಬರೋ ಪಿದೇ ಇರುತ್ತಲ್ಲ ಅಲ್ಲಿ ಪುಣ್ಯನು ಅಕ್ಲಿ ಬರೋ ಒಂಜಿ ಬೂತಕ್ಕೆ ಬತ್ತ 2,000 ರೂಪಾಯಿ ಕೊರೋಡು ಈ 10,000 ಕೊರನ ಯಾವ ಇಜ್ಜಿ ಎನ್ನಗೆ ಸೇದೆ ತೋರಡಾಪುಂಡು ಅವೇ ಬುಕ್ಕ ನಮ್ಮನ ಒಂಜಿಂದು ಗೊತ್ತ നമ്മള ಅಡೆಗೆ ಒಂಜಿ ಯಾನ್ಲ ಇಟ್ಟು ಸೇರ್ನಾಯತ್ತೆ ಅಂಚೆನದು ಯಾನ್ಲ ಒಂಜಿ ಉಂಟುವೆ
ಬುಕ್ಕ ಕೆಲವು ದಿಕ್ಕಡೆ ಇಂಚನೆ ಪೆದಂಬು ಪಣ್ಪುಣಗಳು ಅಲ್ಪಕ್ಕೂ ಬಿಡ್ತು ಹೊರಲ್ಲ ಅವ್ರ ಅತ್ತೆ ನಿಕ್ಲು ಕೆಲವು ಜನ ಇಂಚೆ ಪಣಿಪೇರು ನಮ್ಮತ್ತೆ ಸಾಮಂತ ಕೂಲಿ ಬಣ್ಣಗ ಅದಕ್ಕೆಲ್ಲ ಜಾತಿದ ಗುಣ ಒಂದು ಬಣ್ಣಗ ನಮಕ್ ಏತಾಂಡ್ಲ ತಡ್ಡೆ ಆಪಿಜು ಮನಸ್ಸಿಗೆ ಬೇಜಾರ ಬೇಸರಪುಂಡು ಅಪ್ಪಗ നമ്മളെ ಚೂರು ರೇಸ ಒಂದು ಅವಸ್ಥೆ ಬರ್ಪುಂಡು ಎಂತ ಇಂದಿತ್ತಿನ ರೇಸಾರ ಬಲ್ಲಿ ಅವತ್ತೆ ಅದಲ್ಲ ನಿಕ್ಲು ಮಲ್ತನ ಕಾರ್ಯಕ್ಕೆ ಆ ದೈವನ ಒಂಜಿ ಚಾಕ್ರಿ ನಿಕ್ಲು ಮಲ್ತನ ಅಂದ್ರೆ ಅದು ಅಂಚೆ ಎತ್ತ ಸದ್ದಿಕ್ರಿ ಯಾನೆ ಬುಡ್ತುವತ್ತನ ಉಂಡು ಎಣ್ಣ ಬಗಟ್ಟು ಈ ಸರ್ತಿ ನಿಕ್ಲ ಒಪ್ಪಣ ನನ್ನ ಬುಡ್ತುವತ್ತನ ಅನುಭವ ಉಂಡು ಪರಿಣಾಮ ಆಗ್ಲಿಕ್ಕೆ ತೊಂದರೆ ಅವು ಬುಕ್ಕ ಇಡ ಕೊಂತು ವರಿಯದು ಅತ್ತೆ ಅವ ಎಂಚಂದಂಡ കരിವರ್ಸೋ 10,000 ಉರಿಯರು ಅವು 4 ಇಲ್ಲದಾಗಲು ಕರಿಪವಣೆ ಒಂಜೊಂಜು ವರ್ಷ ಇತ್ತೆ ಕೋಟಗಾರಿನ ಅಲ್ಪದ ಸಂಗತಿಂದು ಅಂಚೆ ಮಂತ್ ವರ್ಷ ಬಚ್ಕೊಂಜಿ ಜನ ಕರಿಪವಣೆ ಅಂಚೆ ಕರಿ ವರ್ಷಕ್ಕೆ 10 ಊರ್ನೆ ಈ ವರ್ಷ ಇನ್ನೆತ್ತಿ ಕೊಡದತ್ತ ಉಣ್ಣನ್ನು ಬುಕ್ಕದ ವರ್ಷ ಕರಿಪಣಾಗ 9 ಉರಿಯರು 1,000 ಕಮ್ಮಿ ಅವು ಯಾನಕ್ಕೆ ಕೇಂಡೆ ಅದಾನ ಅಂಚ ಅಂದು ಅವ ಅಂಚರ್ ಕರಿಯಕ್ಕೆ ಯಾನುಂಡ ಕರಿನಿಗೆ ಅಂಚತ್ತು ಕೊಡ್ತೀನಿ ಆಗ ಅಲ್ಪನ ಒಳ್ಳೆಯದ ಕೇಂಡ್ಲಿ ಎತ್ತು ಕೊಡ್ತೀನಿ ಅಂದು ಸಾಧಾರಣ 25 ವ್ಯಾವೆಲಿ ಉಂಡಾಗ ಒಂಜಿ ವರ್ಷ ಕೊಂಚ 100 ರೂಪಾಯಿ ಸೇರಿಸೋದು ಒಪ್ಪಣೆ ಇದು 1,000 ರೂಪಾಯಿ ಕಮ್ಮಿ ಅಂತ ಉರಿಯೋರು ಕಮ್ಮಿ ಅವ್ರದ್ದು ಯಾನೊಂಡು ಎಂದೋ ಒಂದು ಹೆಂಗೆ ಈತ ತಿಕ್ಕೊಡೋದಂತ ಪಂಡೇನ ಮೂಜಿ ಭೂತ ಕಟ್ಟೋಡು ಆ ಮೂಜಿ ಭೂತಕ್ಕೆಲ್ಲ ತಿಕ್ಕಣೆ ಇತ್ತೆ ಅಂಚ ಯಾನೊಂಡು ಹೆಂಗೆ ಈತ 1,000 ರೂಪಾಯಿ ಕೊರೋಡು ಅಲ್ಪ ಚರ್ಚೆ ಆಗ್ತಂಡ್ರು ಅವರ ನಿಕ್ಲ ಜಾತಿದ ಗುಣ ಅಂಚೆ ಅಂಚೆ ಅಂತ ಶುರು ಉಂಟು ഭയങ്കര കുഴപ്പമൊന്നും ഞാൻ അജൻ്റെ 10 ജന ബുഡ്ലേ എന്നെ മേല് കൈ ഉണ്ടത്ത ഞാൻ വേണ്ടേ ഈർല ജെപ്പിനെ ബെഡിട്ട് ഞാനുള്ള ജെപ്പിനെ ബെഡിട്ട് എന്നെ ബുഡത്തെ പണിത്ത് ഞാൻ അരിവാടത്തില്ല എനിക്കുണ്ട് ഞാൻ പണിത്തജി ഞാൻ നമ്മൾ ബെൻത്തന പൈസ എത്തിപ്പന്ന് ഞാൻ പോയത് ഞാൻ സീത പോയേ സാധനത്തെ എതിർ കുറഞ്ഞ പൈസ റെഡിയേ ഞാൻ പത്ത് എന്താണ് 15 കെണ്ണെ അത് 18 ಮಂತ್ ಹೋಗಿರು ಹಾಂ 18 ಮಂತ್ ಹೋಗಿರು ಏನು ಬಣ್ಣಗನೆ ಮಾಡ್ತೆ ಇಂದು ಏರು ಮಾಡ್ತೆ ಆಗಿಂದ ತಿಕ್ಕೊಡದು ಏನು ಎನ್ನ ಮನಸ್ಸು ಅಂದಾತು ಮಾಡ್ತಾನೆ ಮುಳ್ಪಾಡ್ದು ಭೂತ ವಿರ್ತು ಪೋನಾಗ ಭೂರ್ತ ಕಾರ್ ಕೈ ಬೀಳ್ತದೆ ಆಸಕ್ತಿ ಒಂದು ಪೊಲೀಸ್ದೇ ಕರ್ನಾಟಕ ಪೊಲೀಸ್ ಗೊತ್ತಾಗ್ತದೆ ಅವೇ ನಮ್ಮ ಬೆಂದದ ಪೈಸೆ ಕೇಂಡೆ ಪೊಕ್ಕಡೆ ನಮಗೆ ಕೇಂಡ ನಮ್ಮನ ನೆತ್ತರನ್ನು ಒಂಜಿಕೊಂಡೇನು ಅರ್ಧ ಗಂಟೆ ಮಾಡ್ಕೊಂಡು ಈ ಇಂದು ಕಾಣೆ ತೂರಿಯನ್ನಪ್ಪಳಿಗೆ ಎಡ್ಡೆ ಇಂದು ನಮಕ್ಕೇ ತಿಂದ ಇಡೀ ಸರ್ವ ಕಟ್ಟಾದ ಬರ್ಪುಣೆ ನಾಡಿದಾರ ಪೂರ ಬ್ಲಾಕ್ ಆದ ಪುಣೆ ಲಾಸ್ಟ್ ಎಂಕ್ಲಿನಕ್ಕೆ ಪೂರ ಬರ್ಪುಣೆ ಅಂಚೆನೆ ಪಾತಾವ ಇಂದು ಬರ್ತಿದ್ದೆ ಸೈಪುಣಿಲ್ಲ ಇದು ಒಳ್ಪಳ ಫ್ರೀ ಇದ್ಯತೆ ಆರೋಗ್ಯಕ್ಕೆ ಸುಮಾರು ಸಮಸ್ಯೆ ಬುಕ್ಕ ನಿದ್ರೆ ಇಜ್ಜಿ ಪುರ್ತು ಕೊನಸಿಲ್ಲ ಇಜ್ಜಿ ಇದು ಪೂರದ ಎಂಕ್ಲನೆಂದು ಎಂದಂటే ಎಂಕ್ಲನ ಕರೆಂದುಂಡ ಆಜಿ ತಿಂಗಳು ಸಾಂಕುಣೆ ಶರೀರನು ಆಜಿ ತಿಂಗಳು ಕೆರುಪುಣೆ ವರ್ಷ ಬಣ್ಣಗ ಸಾಂಕುಣೆ ಅರ್ಗಲ ಬಣ್ಣಗ ಕೆರುಪುಣೆ ಅದಕ್ಕೆ ಸರಿಯಾದ ಅಕ್ಲು ಅಲ್ಪಡ್ದು ಅವೆ ಆಡು ಕಂಡ ಮಾದ ಕೊಂಚ ಇಂದೋತೆ ಒಂಜಿ ಮಾನವೀಯತೆವಾದ ಒಂಜಿ ಒಂಜಿ ಹೊಂದಾಣಿಕೆ ಬುಕ್ಕ ಇಂದಿತ್ತದಂಡ ಈ ನಿತ್ಯ ಕಾಲದಂಡ ನಮ್ಮತ್ತೆ ತೇರೆ ಅಂಡದ ಭೂತಗರಿ ಮಕ್ಕಳನ್ನ ಇಂದನು ತೀರ್ಪೆರ ಹೊಡೆದು ನಮ್ಮ ಒಪ್ಪುಣೆ ನಮ್ಮನಿಂದಕ್ಕೆ ಹೊಡೆದು ಅಕ್ಕಳನ್ನ ಶಾಪ ಮೌಜನ ಹೊಡೆದು ನಮ್ಮ ಮನ್ಪುಣೆ ಆ ಮಂತದನ್ನಾಗ ನಮಗೂ ಇಂಚ ಮನ್ಪುಣಾಗ ಬೇಜಾರಾವತಿ ಅಂಚ ಅದು ಈತು ಪೊರ್ತು ಎಂಕ್ಲನೊಟ್ಟಿಗೆ ದೈವಾರಾಧನದ ಬಗ್ಗೆ ಅಂಚನೆ ಈರ್ನ ಅನುಭವಗಳೇನು ಭಾಳ ಪೊರ್ಲುಡೆ ಎಂಕ್ಲಿಗೆ ಪಂಡರ್ ಮಾತ್ರೆಗಳ ತೆರಿಪುಲೆಕ ಈರ್ನ ಮನಸ್ಸದ ಉಲೈದ ಆ ಒಂಜಿ ಭಾವನೆಗಳೇನು ಆ ಒಂಜಿ ದೈವದ ಒಂಜಿ ಸೇವೆ ಎಂಚ ಮಲ್ಪೋಡು ಆ ದೈವದ ಶಕ್ತಿ ಎಂಚಿನ ಆ ನಡತದ ಪೋಪನ ರೀತಿ ಎಂಚಿನ ಅಂದು ಮಾತಾ ಇರು ಬಾರಿ ಪೊರ್ಲುಡೆ ವಿವರಣೆ ಮಲ್ತದು ಪಂಡರ್ ನಿಜವಾದ ಹಿರೇಗೆ ಎಂಕ್ಲ ಕೃತಜ್ಞತೆಯನ್ನು ಸಂದಾವುದಿಲ್ಲ ಅಂಚನೆ ಈ ಕಾರ್ಯಕ್ರಮ ಈರಿನ ಮುಖಾಂತರವಾದ ಎರಡು ಪಾತ್ರವನ್ನು ಜನಕ್ಲಿಗೆ ತೋಜಾಯಿರಬೋಡಾದು ದೈವಾರಾಧನದ ಬಗ್ಗೆ ಆ ಒಂಜಿ ಮನವರಿಕೆ ಜನಕ್ಲಿಗೆ ತೆರಿಯರಬೋಡಾದು ಎಂಕ್ಲ ಇಂಚಿನ ಕಾರ್ಯಕ್ರಮ ಡಿವೈನ್ ಮೀಡಿಯಾ ಪನ್ಪನ ಒಂಜಿ ಚಾನಲ್ಡ್ ಹಿರೇನು ಮುಲ್ಪ ಎಂಕ್ಲ ಈರೇನು ಒಂಜಿ ಬಿನ್ನೆರಾದ ಎಂಕ್ಲ ಲೆತ್ತದು ಈರ್ನ ಬಾಯ್ಡ್ ಎರಡು ಪಾತ್ರೆ ಎಂಕ್ಲ ಕೇಂಡ ಅಂಚನೆ ಮಸ್ತ್ ಖುಷಿಯಾಂಡು ನನ್ನ ಕಡೆಯದ ಒಂಜಿ ಪ್ರಶ್ನೆ ಮಂಡ ನನ್ನದ ಯುವ ಪೀಳಿಗೆಗೆ ಪಂಡ ನಿಕ್ಲ ದೈವ ಕಟ್ಟುನ ದೈವ ನರ್ತಕೆ ನನ್ನದ ಯುವ ಪೀಳಿಗೆ ಹೊಸ ಜವನೇರು ನಿಕ್ಲ ತಲೆಮಾರಡಿ ಬತ್ತನಂಚ ನನ್ನದ ಎಂಚ ಪೋವಡು ಅಕ್ಲಿ ಎಂಚ ಆ ದೈವಾರಾಧನೆ ನನ್ನಲ್ಲ ದುಂಬು ಎಂಚ ಮಲ್ಪೋಡು ಪಂಡದ ರಡ್ಡ ಕೆಬಿ ಪಾತೆರ ಅಂಚನೆ ನನ್ನ ನಮ್ಮೊಂದು ಬರ್ಪಣ ಈ ಹೊಸ ನನ್ನ ಯುವ ಪೀಳಿಗೆಗಳು ದೈವಾರಾಧನೆಯನ್ನು ಎಂಚ ದುಂಬುಕೊಂಡು ಹೋಡು ದೇವರ ಬಗ್ಗೆ ಒಂಜಿ ಎಂಚ ಭಕ್ತಿ ಭಾವನೆ ಪುಟ್ಟವಡು ದುಂಬು ಎಂಚ ನಡತೊಂದು ಪೋಡು ಪಂಪುನಂಜಿನ ರಡ್ಡು ಕೆವಿ ಪಾತೆರನ್ನು ಈರು ಪನೋಡು ಪಂಡದು ಕಡೆ ತಾವದು ಕೇನೊಂದು ದಟ್ಟೆಂದಂಡ ನಮ್ಮ ಮತ್ತೆ ನಮ್ಮನ ಪಾರಂಪರ್ಯ ಎಂದು ಭೂತ
അതിൻ്റെ അതിനകത്ത് ഞങ്ങൾ ಪೂರ ಜನ ಎಲ್ಲ ಇತ್ತೆ ಮನ್ಪು ಇದು ಕೆಲಸ ಕೆಲಸಲ ಭೂತಲ್ಲ ಒಟ್ಟಿಗೆ ಕೊಂಡೋಗ್ಕೊಂಡು ಅವೇ ಲೆಕ್ಕ ನನತ್ತಲ ತಲೆಮಾರದಕ್ಳು ಅವು ಮಣ್ಪಿರಂದಿ ನಂಬಿಕೆ ನಮ್ಮ ಪ್ರೋತ್ಸಾಹ ಕೊಡ್ಪಣ ಕೆಲಸ ನಮ್ಮವು ಅಲ್ಲ ಇತ್ತೆ ಎಣ್ಣೆ ಇದಿಟ್ಟತೆ ಎಣ್ಣೆ ಜೋಕ್ಲಿಗೆ ಅಂಚಿತ್ನ ಇಂದು ಇಜ್ಜಿ കുറച്ച് ബോഡിച്ചിന്നിത്തനോ അക്ലേക്ക് ഇൻട്രസ്റ്റ് ഉണ്ട് ഇപ്പോൾ നമുക്ക് നമ്മളഞ്ചിന്ത് തൂത്തിത്തെ ജോക്കിൽ പോകണം പപ്പയാണ് പോകേണ്ടത് ഇരുതാതാണ് പേർ അഞ്ചിനഞ്ചിന്ത് പ്രോബ്ലം ಯಾನಡ ವೆಂಚಾನ ಹೋಗ್ಬಿಡ್ಬೇಕು ವೆಂಚಾನ ಮಣ್ಪೊಳಿ ನಮಗೆ ಇವೇಕಿ ಬೇಜಾರು ಅನ್ಬಿಡ್ಚಿಂದ ಮನುಷ್ಯ ಬಿಡ್ತಾರೆ ಇದು ಮಗಕ್ಕೆ ಇಂಟ್ರೆಸ್ಟ್ ಉಂಟು ಇಟ್ಟು ಬರ್ಪಣ ತಗಲ ಇಂದನು ಉಂತಾವ ಅಂದೆ ದುಂಬದಕ್ಕಲ್ಲಿ ಮಣ್ತನಂಚಿನ ಕೆಲಸಗಳೇನು ಎಡ್ಡೆ ನಿಯತ್ತದು ಮಾಡ್ಕೊಡೋದಂತ ನಮ್ಮ ಈ ಎಂಕಲ್ನ ಕುಟುಂಬದಕ್ಕಲಿಟ ಪಣ್ಪುಣೆ ಎಂಕಲ್ನ ಈ ದೈವ ಕಟ್ಟುಣಕ್ಕಲಿಟ ಪಣ್ಪುಣೆ ಏರಾಣಲ್ಲ ಇದು 4 ಜಾತಿದ ಪಂಡತೇನೆ ಮಾಂತಿರಲ್ಲ ಮಾಂತರ ಇನೀತೆ ನಂಡ ಈ ಕಡೆ ಪಂಡರು ಒಂದು ಪರಿವರ್ತನೆ ಬರ್ಪುಂಡು ಏತೋ ನೆಕ್ಕಲ್ನ ನಮ್ಮನ ನಲಿಕೆದಕ್ಕಲಿಟ್ಟು ಏತೋ ಪರಿವರ್ತನೆ ಉಂಟು ದುಂಬದ ಲೆಕ್ಕ ತಕ್ಕಲಿತ್ತೆ ಹೊಸ ರೀತಿ ದುಂಬದಂಡಾಕ್ಲಿನ ಅರ್ಧಲಗೂ ಬರೋ ಚೇಂಜ್ ಉಂಟು ಇತ್ತೆ ಬರೋ ಅರ್ಧಲ ಚೇಂಜ್ ಉಂಟು ದುಂಬತ್ತೊಂಜಿ ಜೂಮಾತಿ ಅಂಡ ಐತಾನಿ ಒಂಜಿ ಅದು ಬೇತನೆ ಇತ್ತೆ ಅವು ಅವೆಲ್ಲ ಶೈಲು ಬರ್ತಾನೆ ಐಕ್ಕಿ ಬರೋ ಏನು ಒಪ್ಪಾಯ ಗೊತ್ತಾನತೆ ನಮ್ಮ ಇತ್ತಂಜಿ ರಕ್ತೇಶ್ವರದೇವೆಂದು ಆವಡು ಅವು ಬೇತಂಜಿ ರೂಪಟ ವೈರ್ಯರ ಬಲ್ಲಿ ವಿಷ್ಣು ಅಂಡ ವಿಷ್ಣುವೇ ಆವಡು ಇತ್ತೆ ನಮ್ಮನ ಇಂಚಿಟ್ಟು ಸುಮಾದಿಕ್ಕಿಟ್ಟು ಉಂಡಿತ್ತೆ ನಮ್ಮನ ಉಲ್ಪ ಕೊರತಿ ಸಾಧಾರಣ ಒಂದು ಎತ್ತೋರಕಟ್ಟು ಯಾನ ತುಯ್ಯೆ ಎಂಕಲ ವಿಷ್ಣುಮೂರ್ತಿಲೆಕ್ಕ ಅರೋಡೆ ಹೊರಗಟ್ಟು ಕೊರತಿ ನಿಜವಾದ ಅಂಚ ಬಲ್ಲಿ ದುಂಬದ ನಮ್ಮನ ಈ ಕುಂಬಳ ಸೀಮೆಟ್ಟು ಇಂಚಲ ಬಲ್ಲಿ ನಮ್ಮ ಸಿಂಬಳ ಒಂಜಿ ಕಿರೀಟಲ್ಲ ಬುಕ್ಕ ಬರೋ ಒಲಿ ಇತ್ತೆ ಸೀರೆಟೆಲ್ಲ ಮಣ್ಪೇರು ಕೊರತೀನಿ ಅಂಚೆಲ್ಲ ಮಾಡ್ಕೊಂಡು ಅವು ಒಂಜಿ ಅಂಚೆ ಮಣ್ಪೇರ ಬಲ್ಲಿ ದುಂಬದ ಪರಗಾಲೊಟ್ಟು ಎಂಚೆ ಮಣ್ತೀರಿ ಐತೆ ಇಂದು ಮಣ್ಪೊಳಿ ಆಡಂಬರ ಮಣ್ಪೊಳಿ ಆ ವೇಷಭೂಷಣ ವ್ಯತ್ಯಾಸ ಮಣ್ಪೇರ ಬಲ್ಲಿ ಅಂತ ಅತ್ತೆ ಐಕ್ಯ ನಮ್ಮ ಪಣ್ಪುಣೆ ಅತ್ತೆ ಬುಕ್ಕದೆಲ್ಲ ಹೆಚ್ಚ ಮಣಿ ರಿಜ್ಜಂಕ್ అయితే ఎంకలనైతే సుమారు దిక్కటి యానకంటే కేణ జాగే ఉండు ఇందు అత్తే సరికి నిక్కల ఇందు దుమాతిన అర్ధలు ఇందు అత్తే అయితే ఎంకలన అర్ಧ ఇందు అక్కల వాడునే అయితే అక్కల మంజಳ అక్కలను అక్కల అర్ధలు అయితే ಎಂಕಲ ಕೇಸರಿ ಅವರ ಸರಿಯ ತಪ್ಪ ಆ ಭೂತದ ಇಂದುವೆ ಮವಿತೋ ಬೋಪುಂಡು ಒಂಜಂಜಿ ಬಣ್ಣ ಅವೇ ಇದು ಗುಳಿಗೆ ಗಣಗ ಕಪ್ಪು ಭೋಜನೆ ಎಂಕಲ ಅಂಚೆ ವ್ಯತ್ಯಾಸಗಳು ಬರ್ಪುಂಡು ಅವು ಮಣ್ಪುರ ಬಲ್ಲಿಂದ ಎಂಕ್ಲ ಮಣ್ಪು ದೈವ ಅಗ್ನಿಸ್ಪರ್ಶ ಮಲ್ಪನ ದೈವ ಉಂಡತೆ ವಿಷ್ಣುಮೂರ್ತಿ ಅವಾರ್ಡ್ ಕೊಟ್ಟಂಬೊತ್ತ ಅವಾರ್ಡ್ ಮಾತೆಗ್ಲೈತೆ ಅಗ್ನಿಸ್ಪರ್ಶ ಹೆಚ್ಚಲ ಅಗ್ನಿಪ್ರಸ್ತವೆ ಅವಾಗ ಕೆಲವೇರು ಮನ್ಪೇರು ಈ ಅಗ್ನಿಸ್ಪರ್ಶ ಮನ್ಪೇರು ದುಂಬು ಈಗ ಮಂತ್ರ ಮುಖೇನವಾದ ಅಗ್ನಿನ ಒಂಜಿ ಆವಾಗನೆ ಮಲ್ತದ ಇನ್ನು ಮಂತ್ರ ಮುಖೇನವಾದ ಅಗ್ನಿ ಸ್ಪರ್ಶ ಮಲ್ತದ ಬೊಕ್ಕ ನಿಕ್ಲು ದೈವ ನರ್ತನ ಮಲ್ಪಾರ ಅಂತ ಕೆಲವು ಬಾಯಿ ಪಾತ್ರೆಗಳು ಬರೋದು ಉಪ್ಪುಂಡು ಐತ ಬಗ್ಗೆ ಅದನ್ನ ಅಭಿಪ್ರಾಯಗಳು ಏನು ಬರೋಲ್ಲ ಐತ ಬಗ್ಗೆ ಅಭಿಪ್ರಾಯ ಅಂದ ಅಗ್ನಿ ಸ್ಪರ್ಶ ಮಾಡ್ಕೊಂಡು ಮಣ್ಪುಣ ಉಂಡು ಇಂಚದ ಶಕ್ತಿ ಉಂಡು ಮಂತ್ರಮುಖೇನ ಕಟ್ಟಣ ಎಕ್ಕಟ ಪಂಡತೆ ಸೂಬತ್ತಂಡ ದಿಪ್ಪುಣೆ ಎಂದು ಅದೇ ಎತ್ತು ಸೂಯ್ತಂಡ್ಲ ಅವ ನಮ್ಮನ ಅಗ್ನಿ ಮಂತ್ರ ಇಂದಿಟ್ಟು ಆ ಸೂಪ್ ಪೋಪುಂಡು ಐತ ಗಾವು ಕಮ್ಮಿ ಆಪುಂಡು ಅವೇ ಲೆಕ್ಕೈತೆ ನಮ್ಮ ಐತೆ ಭೂತ ಕಟ್ಟಣಗಳ ಅಗ್ನಿ ಕಟ್ಟುಣೆ ಎಂದು ಪಣ್ಪೇರು ಅಂತ ನಮಗೂ ಪಣ್ಪೇರು ನಮಕ್ಕೆ ಒಂಜಿ ಇದನ್ನು ನಮ್ಮನ ಶರೀರ ಇಂದು ವಿಶ್ವಾಸ ನಮಕು ಇಂದು ಅಂಚೆ ಮಣ್ತಿಜನ್ಲ ಮಣ್ತನ್ಲ ಆಪ ನಾವು ಹಾಂ అయితే ಎಂಕ್ಲೆಗೆ ದಾದಾನಂಡ ಅಲ್ಪಗಳಿಗೆ ಶುದ್ಧ ಪಣ್ಪೇರತ್ತ ಇರು పిలిచండకల ఎరాడల వాడు శుద్ధమైనది అయితే రెడ్నే ఐదు కొడుతుంది అర్హత అనుకుని దేవికి భూతకు అనుకో ఆ ಒಂಜಿ ವಿಶ್ವಾಸ ಬುಕ್ಕೋ ಏತಿತ್ತಲ್ಲ ఆయన మనసు ధరించిండ ఎంచిన మనసుల తాగు ದರ್ಶನ ಮಲ್ಪೇರತ್ತೆ ಅಂದೆ ಮಾತೆಲ್ಲ ಅಗ್ನಿಸ್ಪರ್ಶ ಅಂದೆ ಮನ್ಪೇರು ಅಕ್ಲೇದ ಫಸ್ಟಿಗೆ ಹೋಗ್ಪುಣೆ ತೊತ್ತಗೊಳಗೆ ಫಸ್ಟಿಗೆ ಅಕ್ಲೆ ಹೋಗ್ಪುಣೆ ಅದು ಆ ಕಲ್ಸಾಟ ಅಂತ ಶುದ್ಧಿ ಮಾಡ್ತೀನಿ ತೊಟ್ಟಿಗೆ ತಗೋಪುಣೆ ಐಟ್ಲ అయితే ಜನಕ್ಕೆ ಆಪುಂಡು ఆయన ಇಂದು ಶರೀರ ಇಂದು ಶರೀರದಿಂದ ಆಮೆ ಮನಸ್ಸು ಹಾಂ ಅಂಚೆ ಇತ್ತಂಡ ಬರ ಕೆಲ ಜನಕ್ಕೆ ಅದು ಉಪಜರು ಏನ ದರ್ಶನದ ಏನಂತ ಬರ್ತದ್ದು ಪೋಪೇರು ಹಾಗೆ ಆಯ್ತಾ ಲಕ್ಷಣ ದಿಕ್ಕಿರಬೇಕು
ಖಂಡಿತ ದಿನ ಆತ್ಮಲ್ಲ ಅಗ್ನಿ ಅವೇ ಆ ಅಗ್ನಿಡ್ ಸಾಧಾರಣಕ್ಲೆ ಮುಟ್ಟ ಪೋಯರ್ನೇ ಬಿಚ್ಚ ಆ ಸಂದರ್ಭಡು ನಿಕ್ಲು ಆ ಅಗ್ನಿ ಸೇವೆ ಮನ್ಪುನಂಡ ಒಂದು ಬಾರಿ ವಿಶೇಷ ಆ ದೈವದ ಒಂಜಿ ಶಕ್ತಿ ಶಕ್ತಿ ವೇತದಲ್ಲತ್ತು ಇನ್ನು ಜಗತ್ತಿಗೆ ಹೋಗ ಒಂಜಿ ತೋಜಾವನಂಚಿನ ಒಂಜಿ ಪ್ರತಿ 10 ಜನ ಭಕ್ತರು ಇನ್ನು ತೂನಾಗನೆ ಒಂಜಿ ಶಕ್ತಿ ತುಂಡು ಬಂದ ಶಕ್ತಿ ಬೊಕ್ಕ ಐಟಕ್ಕೆ ಐಟಕ್ಕೆ ಪಣಪಣಕ್ಲ ಮಾಡ್ತಾರೆ ಪರಕ್ಲೆ ಸೂ ಕಟ್ಟು ಬೇರೆ ಕಟ್ಟು ಬೇರೆ ತೋಟ ಬೇರೆ ಅಂಚ ಬೊಕ್ಕ ಪಂಡ ಈ ಸೂರ್ಯ ಚಂದ್ರ ಉಪ್ಪನಾಡು ಮುಟ್ಟ ಎಂಕ್ಲು ಉಲ್ಲ ಅಂತ ಮನ್ಪುನಂಜಿ ನುಡಿ ಅಂದ ಐತ ಬಗ್ಗೆ ಒಂಜಿ ಪಾತೆರ 2 ಪಾತೆರ ಪಂಡ ಅಂದ ಸೂರ್ಯಚಂದ್ರ ಇಜ್ಜಿಂಡ ಬುಕ್ಕ ಈ ಲೋಕಲ್ ಇಜ್ಜತೆ ಇಜ್ಜಿ ಅಡೆ അപ്പോൾ ഈ ലോകത്തിന് മുട്ട് ഭൂത്ത് ആരാധന ഉപ്പു ഇത്തെ ಕೆಲ ದಿಕ್ಕಿಡುಂಡ ಇತ್ತೆ ಉಂತ ಬರ್ಪೇರು ಮಾತ್ರ ಇತ್ತೆ ಕೈರಿ ಆನಿ ಪೂರ ಉಂಡ್ರೆ ಪೂರ ಭೂತಗಳು ಕಮ್ಮಿ ಆಗಿ ಇತ್ತೆ ಜಾಸ್ತಿ ಆಣಿತ್ತೆ ದೇವಸ್ಥಾನ ಭೂತಸ್ಥಾನ ಪೂರ ಎತ್ತೋ ಇತ್ತೆ ಈ 2022 ಭಯಂಕರ ಆತನಿತ್ತೆ ಎತ್ತೋ ಬ್ರಹ್ಮಕಲಶ ಇಂದ ಸುಮಾರು ದಿಕ್ಕಟ್ಟು ಯಾನು ಬ್ರಹ್ಮಕಲಶ ಭೂತ ಕಟ್ಟಣೆ അപ്പോൾ ಅವಿತ್ತೆ ಇರುಬಂಡ್ಲೆಕ್ಕನೆ ರಾತ್ರಿ ಬಗಲ ಇಜ್ಜಿಂಡ ಆവുക ಅದೇ ರಾತ್ರಿ ಜಿಲ್ಲ ಓಡು ರಾತ್ರಿ ಚಂದ್ರ ಬೋಡು ಒಂದಂಡ ಇಂದು ರಾತ್ರಿ ಬಗಲ ಆಯ್ಜಂಡಕ್ಕೆ ದಿನ ಚೇಂಜ್ ಆಗ್ಬಿಡುತ್ತೆ ಅಂಚನೆ ಇಂದು ಈ ದೈವಾಧಾರ ಭೂತಾರನೆ ಹೊರೋಲ ಉಂತಂದು ಜಾಸ್ತಿ ಆಪಣತ್ತಂದೆ ರಾತ್ರಿ ಪಾರ್ಟಿ ತಕ್ಕಲಿ ಬಂದ್ಬಿಟ್ಟು ಎಂಕ್ಲಿಗೆ ಬೂತ್ತೊಜ್ಜಿ ಅಂಚೆಜ್ಜಿ ಇಂಚೆಜ್ಜಿ ಎಷ್ಟೋ ಜನ ಅಂಚೆ ಚರ್ಚೆ ಅನ್ಪಿಳ್ಳರು ಆಂಡಲ್ಲ ಅಕ್ಕಲೆಲ್ಲ ಅಕ್ಕಲಿಗೆ ಇರ್ಪೀರು ವಿದಾಯಿ ಬಂದ್ಪುಣೆ ಬೂತ್ತೊಜ್ಜಿ ಅವು ವಿಶ್ವಾಸ ಅಜ್ಜಿಂದು ಈ ರಾಜಕೀಯ ಅವೇ ರಾಜಗೆ ತಕ್ಕಲೆ ಬಂದ್ಪುಣೆ ಪ್ರಸಂಗಿಕ ಮಣ್ಪುನಾಗ ಬೂತ ಅಂಚೆಜ್ಜಿ ಇಂಚೆಜ್ಜಿ ಲಾಸ್ಟಿಗೆ ಬಂದ್ಪುಣೆ ಯಾನಿಲ್ಲಲೇ ಬೂತ ಯಾನ ಕಟ್ಟುನಾಯಿ ದೈವ ಓಡು ಐನು ಬಾಯ್ಟು ಬರದಾಳ ಬಣ್ಣೊಳ್ಳಿ ದೈವಾರಾಧನದ ಬಗ್ಗೆ ಆ ಒಂಜಿ ಮಹತ್ವ ನೀರು ಪಂಡರ್ ಹೊಸ ಜನಾಂಗ ಅಕ್ಲಿ ಇಂಚ ನಮ್ಮೊಂದು ಬರೋಡು ಬಣ್ಣದು ಒಂಜಿ 2 ಪಾತೆರ ಇರು ಬನ್ನೋಡು ಜನಕ್ಕೆ ಇತ್ತೆ ಮುಟ್ಟ ಎನ್ನಕ್ಲ ತಲೆಮುರೆ ಜನಕ್ಕಳು ಅವೇ ಲೆಕ್ಕ ಬತ್ತಂಡು ನನ್ನ ಬರ್ಪುಣಕ್ಕಳ ಅವೇ ಲೆಕ್ಕ ಭಕ್ತಿರ್ಲ ಅವೇ ಲೆಕ್ಕ ಮಣ್ಪೊಂದಿಟ್ಟೆ ಅಪೇಕ್ಷೆ ನಿಜವಾದ ಖಂಡಿತವಾದ ಎಡ್ಡೆ ವಿಷಯವನ್ನು ಪಂಡರು ದೈವಾರಾಧನದ ಬಗ್ಗೆ ಭೂತಾರಾಧನದ ಬಗ್ಗೆ ಬೊಕ್ಕ ಭಕ್ತಿ ಭಾವ ಕೊಟ್ಟೋಡು ಜನಕ್ಕಳು ಎಂಚ ಮುಂದುವರಿಯೋಡು ಬಣ್ಣದು ಯುವ ಪೀಳಿಗೆಗೆ ಎಡ್ಡೆ ಒಂಜಿ ವಿಷಯನ ಯಾರು ಕೊಡ್ತೇರು ಅಂಚನೆ ನನ್ನ ದುಂಬುಗುಲ ಮಾತಿರ್ಲ ತುಳುನಾಡು ಅಂಚನೆ ದೈವಾರಾಧನೆ ಭೂತಾರಾಧನೆ ನಾಗರಾಧನೆ ಇತನಂಚಿನ ನಮ್ಮ ಪುಣ್ಯ ಮಣ್ಣೆ ಈ ಮಣ್ಣು ನನ್ನ ದುಂಬುಗುಲ ದೇವರೇನು ಆರಾಧನೆ ಮಂತೊಂದು ಬರೋಡು ಆ ಶಕ್ತಿ ಪವಾಡನ್ನು ಎನ್ನೊಂದು ನನ್ನ ದುಂಬುದ ಜನಾಂಗಗುಲ್ಲ ನನ್ನ ದುಂಬುದ ಬರ್ಪಣ ಯುವ ಪೀಳಿಗೆಗಳ ಆ ದೇವದ ಬಗ್ಗೆ ಆ ಭಕ್ತಿನ ಒರಿತೊಂದು ಬರಡು ಬಂಪಣ ಒಂಜಿ ಸಂದೇಶನು ನಮಕಿನಿ ನಮ್ಮ ದೈವ ನರ್ತಕರಾಯನ ಶ್ರೀಧರ್ ಪಣಿಕರ್ ಪೊರ್ಲುಡೆ 2 ಪಾತೆರನ್ನು ಪಂಡೇರು ನಿಕ್ಲೆ ಮಾತೆರ್ಲ ಈ 2 ಪಾತೆರನು ಎಡ್ಡೇನು ಎನ್ನೊಂದು ನನ್ನ ದುಂಬುಕು ದೇವರನ್ನ ಆರಾಧನೆ ಮಲ್ತೊಂದು ಆ ದೇವರನ್ನ ಕೃಪೆಕ್ ಮಾತ್ರೆಲ್ಲ ಪಾತ್ರರಾವುಡು ಅಂಚನೆ ಈ ಕಾರ್ಯಕ್ರಮ ಎಡ್ಡೆ ಪಾತ್ರ ಪಣ್ಣ ಶ್ರೀಧರ ಪಣಿಕರ್ ಅವರಿಗೆ ಉಡಲ್ದಿಂಜಿನ ಧನ್ಯವಾದಗಳನ್ನು ಸಂದವಂದುಲ್ಲ ಮಾತ್ರೆಗಳ ನಮಸ್ತೆ.